Monkey family. ಇದು ಯಾರು ಬಂದು ಕುತ್ಕೊಂಡದು? ಊರುಡ್ದು ಬಂದು ಈರ್ಲ ಆಯ್ಸುಲ ರಿಕ್ಷಾಡ್ ಬತ್ತೀನ? ಒಲ್ಲೆ ಸೈಕಲ್ ದೈ ಏರು. ಹಾ, ವಾರ್ನ ಪಾಡೊಂದು ಪೋಯೆ. ಓಯ್ ನವೆ ಚೆನ್ನ, ಈ ಕೋಡದ ವೀಡಿಯೋ ಡಿಜ್ಜಾಣದ ಮಾತನ್ನ ನಾನು ಕೇಳುವೇರು. ಎನ್ನ ಚುನ್ನೆ ಒಲ್ಲೆ, ಎನ್ನ ಚುನ್ನ ಅಂತ ತೂತುಜಿಂದು. ಬಲ ಬಲ ಮಗ ಬಲ. ಹಾ ಹಾ, ಮಂಗಳಾರ ಚತ್ತು ನಿಕ್ಕು ಮಗ. ಗೇಟ್ ಪಾಡ್ರಂಡಿತ್ತೆ. ಹಾಯ್. ಇನಿ ಓ ನಡ್ತೆ ಬೊಕದಾದವು ಪುದರ್ಲ ಗೊತ್ತಿಜೆ ಎಂಕ್. ಆರ್ತಿ ಅರ್ತಿ ಒಯ್ದು. ನರ್ತೇದೊಂಜಿ ಲಾಗ್ ಮಲ್ಪೊಡು, ಮರ್ಯಾದ ಬರಡು, ಮರ್ಯಾದ ಇಗ್ಗಲ್ ಇಜ್ಜದು ನರ್ತೆ. ನಿನ್ನ ಕೈ ಅಡ್ಡ ಇದು ನವೆ. ಈ ಉಂತುಗೆ ಚುನ್ನ ಒಂಜೇ ಲೆಂತ್ ಇಡ್ದೆ ಪೊರ್ಚಿ. ಒಂಜಿ ಅಜ್ಜೆರ್ ಕಂದು ಕೊಡ್ತೀನಿ ಅಸ್ತಿ ಅಲ್ತ. ನಡ್ತೆ ಅಜ್ಜಿಗಂತ ಕೊರ್ಪೇರು. ನರ್ತೆ ನರ್ತೆ ಅತ್ತು ಮಾರಾಯ. ನರ್ತಿಯೇ, ನಡ್ತೆ ಅಜ್ಜಿಗಂತ ಕೊರ್ಪೇರು. ಅಮಾಸೆಗಾನಿ ಒಂದೇ ದಿನಟ್ಟು ನೆತ್ತ ಪೂ ಉಂದು ಆಪುನ. ಅಲ್ಲ, ಒಂದು ದಾದ ದಾದೆ ದಾದೆ ಕುಡಲ ಮಲ್ಲೆ ಜೋರುಡು ಕೇನು ಚಟ್ಲಿ. ಸತ್ಯದ ಪೂಂದು, ಸತ್ಯದ ಅತ್ತಿ. ಪೂ ತುಯರ್ ತಿಕ್ಕುಜ. ಒತ್ತು. ಅರ್ತಿದ. ಹಾ, ದಾದೆಕ್ಲ ಪನ್ಪೇರತ ಅರ್ತಿದ ಪೂ ಆತ ಅಂದ್. ಹೌದಾ? ಹೇಗ್? ನಂದ ಅದು ಒಂದೇ ದಿನಟ್ಟು ಪೂ ಆಪುನ ಮಾರು ಉಂಡು. ಸೊಲ್ಮೆಲು ಮಾತೆರೆಗ್ಲ. ಹಿಂಗಲ್ಲ ಬ್ಲಾಗ್ ಮೂಲ ಶುರು ಆಪುಂಡು ಅರ್ತಿದೊಟ್ಟಿಗೆ. ಇಂದು ಅರ್ತಿ ಇಂದು ಪನ್ಪೇರು, ನಿಕ್ಲೆ ಗೊತ್ತುಂಡ ಇಜ್ಜ ಗೊತ್ತುಜ್ಜಿ. ಇನ್ನೇನು, ಉಪ್ಪು ನೀರುಡು ಪಾರ್ದೀಪೇರು. ನಮ್ಮ ಕುಕ್ಕು ಪೂರ ಎಂಚ ಪಾರ್ದೀಪ ಅಂಚೆನೆ. ಬೊಕ ಐತ ಚಟ್ನಿ ಮನ್ಪುವೆರ್. ಉಪ್ಪು ಪೂರ ಒಯ್ತ ನೋಡು. ಬೊಕ ಅವೆಂದೊಂಜಿ ಅರ್ತಿ ಎಂಕ್ಲೆಗ್ ಒಂಜಿ ಅಜ್ಜೆರ್ಗಂತ ಕೊರ್ತೆರ್ ಮುಲ್ಪದಾರೆ. ಆರು ಮುರಣಿ ಕಜಿ ಪೆಂಚಿನ ಎನ್ನಾಗ ಅರ್ತಿದ ಚಟ್ನಿ ಇಂದು ಬಂಡೇರು. ಒಲ್ತಿರೆಗ ಅರ್ತಿ ಇಂದು ನಾನು ಆತೆ ಕೇಂದಿನಿ. ಐಕೊಂಜಿ ರಾಶಿ ಅರ್ತಿಗಂತ ಕೊರ್ತೆರ್. ಅಂಚ ಅವೆನಿತ್ತೆ ಕ್ಲೀನ್ ಮಂತೊಂದುಲ್ಲ. ಸುರೂತ ಬೇಲೆ ಅವೇತೆ ಬಯ್ಯದ ಅರ್ತಿ ಕ್ಲೀನಿಂಗ್. ಇಂದು ಮುರಾಣಿಗಂತ ಕೊಡ್ತೇರು. ಕೋಡೆ ಪುರ್ಸೋದಾಯ್ಜಿ, ಕರೆಂಟ್ ಪೂರ ಇಜ್ಜಂದೆ ಓಲ ಮನ್ಪೆರ ಮನಸ್ಸಾಯಿಜಿ. ಅಂಚ ಇನಿ ಮಂತೊಂದುಲ್ಲ ಅರ್ತಿ ಬಂಡ ಇಂದು. ಅಂಚ ಬಾರಿ ದುಂಬುದ ರೆಸಿಪಿ ಇಂದು, ದುಂಬುದ ಕನ್ನ ಅರ್ತಿ. ಅರ್ತಿ ಪೂರ ಪೆಜ್ಜಿದಾಂಡ್. ನಾನೈತೆ ಅವೆನ್ ಚೋಕ್ ಮಂತ್ ನುಂಬೋಡು. ಐಟ್ ಒಂಜಿ ಸುನೆ ತಲಕ ಪೂರ ಉಪ್ಪುಂಡು, ಲುಂಬೆರ ಪೂರ ಉಂಡು. ಬೊಕ ಇತ್ತೆ ಎಂಕ್ ಗೊತ್ತಿಜ್ಜಿ, ಆನ್ ನೀರುಡು ಪಾಡ್ದ ಚಟ್ನಿ ಮಾತ್ರ ಹಿಂಗ್ ಗೊತ್ತಿತ್ತೀನಿ. ಅಜ್ಜಿ ಪನೊಂದುಲ್ಲೆರ್, ಕುಡು ಪಾರ್ದು ಕಜಿಪ್ ಮಲ್ತನ ಸೋಕ್ ಆಪುಂಡ್ಗೆ. ತೂಕ ಎಂಚ ಪಂದ್, ಫಸ್ಟ್ ಟ್ರೈ. ಬೊಕ ಎಂಚ ಆಪುಂಡು ಪಂದ್ ತೂಕ ಮನ್ಪುಗ ಇನಿ ಅವೇ ಕಜಿಪು. ಇಜಿನ ಬೇತೆ ಒಂಜಿ ಕಜಿಪು ಮನ್ಪುನೆಟ್ ಇತ್ತೆ, ಸೊ ಕ್ಯಾನ್ಸಲ್ ಅವು. ಇನಿ ಅರ್ತಿಲ ಕುಡುಲ ಕಜಿಪು. ಸುರು ಇತ್ತೆ ಕ್ಲೀನ್ ಮಲ್ತೊನು ನಾನು ಪೂರ. ಓಲ್ ಅವ್ಲು ಪೋಂದುಲ್ಲೇರು ಅರ್ತಿ ಕೊಡ್ತೀನಿ ಅಜ್ಜೆರು. ಅರಡ ಕೇಂಡೆ ಅನ್ ಅರ್ತಿ ಕಚ್ ಮಲ್ಪುವೆರ್ ಅನ್. ಮಲ್ಪುವೆರ್ಗೆ ಗುದುದು ಮನ್ಪೊಡು. ಬೊಕ ಬೆಯ್ಯರದಾಲ ಅಂಚಿನ ದಾಲ ಇಜ್ಜಿ. ಜಿಂಜ ಬೈತನ ಲಾಪುಣು, ಒಂತೆ ಬೈತನ ಲಾಪುಣು ಅಂದ್ ಪಂಡೇರು. ಆಯುಷ್ ಪಾತಿರ ಒಂದು ಪೋಂದು ಅಜ್ಜೆರಡ. ಹಾ, ಹೆಲ್ಪಿಂಗ್ ಹೆಲ್ಪಿಂಗ್ ನೇಚರ್ದ ಅಜ್ಜಿ. ಎನ್ನ ಸಣ್ಣ ಪುಟ್ಟ ಬೇಲೆ ಅನಗ ಮೂಲ ಅಜ್ಜಿನ ಸಣ್ಣ ಪುಟ್ಟ ಬೇಲೆ ಅಣ್ಣ. ಮುಂಚಿದ ತೊಟ್ಟು ದೆಪ್ಪುನ ಮಲ್ಲ ಬೇಲೆ ಅವು ಕಿಚನ್ದ. ಯಾನ್ ಅಮಸರಗೆ ಫಲ ಅಂಚೆನೆ ಕಜಿಪು ಅಂಚೆನೆ ದೀಪುನು. ಕಜಿಪು ಮಲ್ಪುನಾಗ ದೆತ್ತದು ಪಾಡುನು ಪುರ್ಸೋ ತಿಕ್ಕುಜಿ. ಸಂಧ್ಯಾ ವಂದನೆ ದೀಪಾರಾಧನೆ ಯಜಮಾನರದು. ಯಜಮಾನ್ಯಸ್ಯ ಸಾ ಕುಟುಂಬ ಎಂಚಿನ ಗೊತ್ತನೆ ಶ್ಲೋಕ ಪನ್ಲೆ. ಒವ್ವತ್ತು ನಾಳು ಒಂಜಿ ಒರ್ಂಬ ಶ್ಲೋಕ ಅಣ್ಣ ಪನ್ನೋಡು. ಗಣಪತಿನ, ದುರ್ಗನ, ಲಕ್ಷ್ಮಿನ, ಶಿವನ, ನವಗ್ರಹನ, ನವಗ್ರಹತ ಬೊಕ್ಕ ಶ್ರೀಹರಿನ ಬೊಕ್ಕ ಅನ್ನಪೂರ್ಣೇಶ್ವರಿ ಮನಸ್ಸು ದಿನತ. ಅರ್ತಿನ ದೆಕ್ಕದು ಪುರ ದೀತೆ, ದೆಕ್ಕದು ಪುರ ದೀತೆ. ಉಪ್ಪು ನೀರಿಡ್ಲ ನನ ಪಾಡೋಡು ಅಂತೆ ಕಜಿಪುಗು ದೆಕ್ಕನುಂಡು. ಕಜಿಪು ಅವಿನ ದಾದ ಇಂಚು ನಾನು ಗೊತ್ತುಜ್ಜಿ. ಅಜ್ಜಿ ನೀಯರ ಪೋತೇರು ಅಜ್ಜಿ ಬನ್ನಾಗ ಕೇನುಗ ಓ ದೇವ್ರೆ ಕರೆಂಟ್ ಪೋಂಡ ಚುನ್ನ ಕರೆಂಟ್ ಪೋಂಡ ಐದಕ್ಕ ಕುಡುನು ಬೇಯ್ಪಾದೀತೆ. ಕುಡು ಬೊದಲರೆ ಪಾಡ್ನ ಒಂತೆ ಬಿಸಿಲು ಬತ್ತನ ಯಾವ ಯಾನೊಂದು ಸಡನ್ ಸಡನ್ ಪ್ಲ್ಯಾನ್ ಆಯ್ನ ಅಜ್ಜಿ ಪಂಡೇರಿ ಅವ್ನು ಮನ್ಪು ಗನ್ಪಿದಾಳೆ ಹಿಂಗೆ ಗೊತ್ತಿಜ್ಜಾಂಡ್ ಇನಿ ಕುಡು ಮನ್ಪುನ ಪ್ಲ್ಯಾನ್ ಇಜ್ಜಾಂಡ್ ಅಂಚ ಬೊದಲರೆ ಪಾಡಂದೆ ನೆನ್ ಬೇಯ್ಪಾನಿ. ಬೊದಲರೆ ಪಾಡಂದೆ ಕುಡು ಬೇಯರ ಮಸ್ತ್ ಕೊಡ್ತಿ. ಯಾನೊಂದೊಂಜಿ ಸುಮಾರು ಬಿಸಿಲು ಬರ್ಪಾದೆ ಒಂಜಿ ಎಲೆಮ್ಮ ಒರ್ಂಬ ಬಿಸಿಲು ಆವವು ಬೊದಲರೆ ಪಾಡಂದೆ ಕೆಡ್ಡೆ ಬೇಯ್ಯಾಡು. ಇತ್ತ ಅವು ಚೌಲಿ ಆತು ನಾನು ಈಗ ಅರ್ತಿ ಪಾಡ್ದು ಅರ್ತಿ ಪಾಡ್ ಪಾಡ್ದು ಬೊಕ್ಕ ಬೇಯ್ಪಾಗ ದುಂಬು ನಮ್ಮ ಮಸಾಲ ರೆಡಿ ಮನ್ಪುಗ. ಮಸಾಲ ದಾಲಜಿ ನಾರ್ಮಲ್ ಗಸಿದಲ್ಕ ಮನ್ಪೆರೆ. ಒಂಜಿ ಎಲ್ಯ ಗಡಿ ಒಂಜಿ ಗಡಿ ಎಲ್ಯ ಗಡಿ ಒಂಜಿ ಗಡಿ ಇತ್ತೆ ನಮ್ಮ ಮಸಾಲೆಗೆ ಮೂಲ್ಯಾನ ಒಂಜಿ ಸ್ಪೂನು ಕೊತ್ತಂಬರಿ, ಅರ್ಧ ಸ್ಪೂನ್ ಜೀರಿಗೆ, ಒಂಜಿ ರಡ್ಡು ಮೂಜಿ ರಡ್ಡು ಮೂಜಿ ಎಸಲು ಬೆಳ್ಳುಳ್ಳಿ, ಒಂಜಿ ಅರ್ಧ ಸ್ಪೂನು ಮಂಜಲ್, ಚೂರು ಪುಳಿ, ಒಂಜಿ ಆಜಿ ಉದ್ದ ಮುಂಚಿ, ಒಂಜಿ 4 ಉದ್ದ ಮುಂಚಿನ ಪಾಡಂದೆ. ಬೊಕ್ಕ ಈ ನೆನ್ನೆ ಬೇತೆ ಬೇತೆ ಗ್ರೈಂಡ್ ಮಲ್ಪುದ ಪಂಡ ಒಟ್ಟಿಗೆ ಇತ್ತೆ ನಮ್ಮ ಗಸಿ ಮನ್ಪುನಾಂಡಲ ಸುಕ್ಕ ಮನ್ಪುನ ಸುಕ್ಕ ಮನ್ಪುನಾಂಡ ಒಟ್ಟಿಗೆ ಕಡೆಂಡ ಸಾಮಾನು ಪೂರ ಬಿತ್ತು ಬಿತ್ತು ಸರಿ ಸಣ್ಣ ಆಪುಜಿ. ತಾರೈಲ ಅಂದುಲ ಒಂಜೇ ಲಕ್ಕ ಪೊಡಿ ಹಾಪುಂಡು. ತಾರೈ ನಮಕ್ ಜಾಸ್ತಿ ಇಂದು ಬೋಡು ಇಂದು ಅಂತೆ ಪೊಡಿ ಆವಡ ಐಕ್ ನೆನ್ ಸುರು ಕಡೆಪ. ಇಂದು ಇತ್ತೆ ಈ ಕಜಿಪು ಯಾನ್ ನಿಕುಲು ಮಲ್ಪುಲೇ ಪಂದ್ ತೋಜ್ಪಾವನತ್. ಇಂಚಿನಲ ಒಂಜಿ ಕಜಿಪಿತ್ತನು ನಮ್ಮ ದುಂಬುದಕುಲು ಮಲ್ತೊಂದಿತ್ತೆರು ಪಂದ್ ತೋಜ್ಪಾಯ ಬೋಡದ ಯಾನಿ ಇಂದೆನ್ ಮನ್ಪುನು. ಬೊಕ ಅರ್ತಿ ಮಾತೆರೆಡ್ಲ ತಿಕ್ಕಂದು ಮಾತ ಕಡೆಡ್ಲ ತಿಕ್ಕುಜ್ಜಿಗೆ ಅವಂಚ ಆಪುನ್ಲ ಇಜ್ಜಿಗೆ ಎಕಡೆ ಅಜ್ಜಿ ಸ್ಟೋರಿ ಪನೊಂದು ಇತ್ತೆರು ಅರ್ತಿದ ಇಂಕ ಕಡೆ ಕ್ಯಾಚ್ ಮನ್ಪೆರ ಆಯ್ಜಿ ತೂಕ ವನಸ್ಪುರ ಆಯ್ಬಕ ಅಜ್ಜಿ ಪನ್ಪೆರ ಪಂದು ಅರ್ತಿದ ಕತೆ. ನನಲ ಒಂತೆ ಕುಡು ಗಟ್ಟಿ ಉಂಡು ಐಕ್ ಕುಡ ಒಂತೆ ಬೆಯ್ಯರ ದೀಯೆ. ಇತ್ತೆ ಮೂಲು ಮಸಾಲ ಸಣ್ಣ ಹಾಕುದು. ಇತ್ತೆ ತಾರಾಯಿ ಇಂದೆಕ್ಕೆ ಪಾಕು ಗ್ರೈಂಡ್ ಮಾಡ್ಕೊಂಡು ಓಲ ಉಪ್ಪು ನೀರು ಪಾಡ್ದೀನಾಗ ಬೆಚ್ಚ ಅದು ಚೌಲಿ ಆತಿ ನೀರು ಪಾಡೋಡು. ಆ ನೀರು ಬೆಚ್ಚ ಮಂತದೆ ಅವು ನನ ಚೌಲಿ ಆದ ಅವಳು ಐಕ್ ಇಂದೇನು ಇತ್ತ ಕಾಲು ಉಪ್ಪು ಪಾಡ್ದೀಪೆ ಬೊಕ್ಕ ಅವು ನೀರು ಚೌಲಿ ಆಯ್ ಬೊಕ್ಕ ನೀರು ಮೈಪೆ. ನೀರು ಬತ್ತಿ ನೆಟ್ಟೆ ಇಲ್ಲ ಯಾವೆ ತೂಲೆಗೆ ಕಜಿಪುಗು ಹೆಚ್ಚಾವ ನಿಂದಾದ ಅನ್ಕೊಡ್ ನಾನು ಎಂಚ ಖಾಲಿ ಗುದ್ದುನಾ ಕಲ್ಲು ಕೊರಡ ಗುದ್ದಲಿ ಅಂದಿರ ಕೊರ್ಪೆಂತು. ಖಾಲಿ ಪಾಡ್ದಿ ಒಲ್ಲೆತ ನೀರು ಬೊಕ್ಕ ಮೈಪೊಲ್ಲೆತ ಚೌಲಿ ಆಯ್ ಬೊಕ್ಕ ನೀರು ಬೆಚ್ಚ ನೀರು ಆಯ್ತು ಬೆಚ್ಚಾದ ಚೌಲಿ ಆತಿನ ಅಂದ ದೀತೆ ಅವರ ಸೆಕೆ ಹಾಕಲಿಕ್ಕೆ ಬರೋದು ಬೆಚ್ಚ ಬೆಚ್ಚನೆ ಮೈಪೊಡ ಬೆತ್ತಲೇಕ ಒಂದು ಪ್ಲಾಸ್ಟಿಕ್ ಡಬ್ಬಿಡ ಅದು ಬೇತೆ ಪಾಡ್ದಿ ಓಡ ಬೆಚ್ಚ ಮೈಪು ನಮ್ಗೆ ಬೊಕ್ಕ ಸಿಕ್ಕೆ ಬರ್ಪದು ಪಾಡ್ರೆನಾ ಈಗ ಬೆಚ್ಚ ನೀರು ಅವು ಬೆಚ್ಚ ಅಂಡತ್ತ ಅಂದೆ ಐದು ಐಕು ಮೈಪುನಾಗ ಅವು ಸಿಕೆ ಹಾಕ್ಲಿಕ್ಕೆ ಆಪುಂಡು ಅಪ್ಪಟ ಬೇತೆ ಬಾಜನಡ್ ಪಾಡ್ದಿ ಓಡ ಅಂದೆ ಅವು ಬೆಚ್ಚ ನೀರು ಮೈಪುಡದು. ಇತ್ತ ಕಜಿಪುದ ದಾದ ಪನ್ಲೆ ಸಾಮಾನು ಪೂರ ಕಡೆದು ಪೂರ ಮಸಾಲೆ ಪೂರ ರೆಡಿ ಆಂಡ್. ಗುದ್ದು ನೆಕ್ಕೆ ಬಾಡ. ಗುದ್ದದು ಕೊಡ್ತಾರೆ. ಅಂದ. ಇಂಚೆ. ಇತ್ತ ಇತ್ತ ಓಲ್ದಾಯ್ತು. ತುಂಬು ಪುರ ಬಾರಿ ಇಂದುವೇನಾ? ದುಂಬು ಬಾರಿ ಎದ್ದದು ಕುದುರೆಲ್ಲ ಕಟ್ಕೊಂಡು. ಇತ್ತೆ ಕೋಡಿ ಮಾಸ ನೋವು ಎಡ್ಡೆ. ಇತ್ತ ಗೋಡ್ಲ ಇಲ್ಲಪ್ಪ, ಅಂತ ಕೊಡತಿ ಇಲ್ಲದಿನ. ಅದೇ ತೂಕ ನಮ್ಮ ಫಸ್ಟ್ ಟೇಸ್ಟ್ ಮಾಡೋದು. ಆ ರಜ್ಜೆ ಎಲ್ಲ ಪಂಡೇರು ನಿಕ್ ಗೊತ್ತೇ ಇಜ್ಜ ಕೇಂಡೇರು. ಎಂಕ್ ಚಟ್ನಿ ಮಾತ್ರ ಗೊತ್ತು ಬಂಡೆ. ಗುತ್ತಿದು ಪೊಡಿ ಮಾಡ್ತದೆ. ಅಂದ್ರೆ ಬೆಚ್ಚ ಬೆಚ್ಚ ನೀರು ಮೈತಿಯೇ. ನಾನು ಆ ನೀರು ತೆಪ್ಪರೆ ಉಂಡಾ? ತೆಪ್ಪೊಡ್ತಿ, ಉಪ್ಪು ಆಡತ್ತ ನೀರು ತೆಪ್ಪೊಡ್ದು. ನನ್ನ ಅವೇನೆ ಚೌಲ ಪರ್ದೀಪುನ. ಅಡಕ್ಕೆ ಬಾಗಿ. ಖಾರ ಒಂದತ್ತೆ. ಚೌಲ್ ನೀರು ಮೈಕ್ ಇಪ್ಪು ಉಪ್ಪು. ಉಪ್ಪು ನೀರು ತಗೊಂಡ ತೋರ್ತು ನೆಕ್ಕರೆ ನೀರು ಬಾಡ ಬೆಚ್ಚ ನೀರು ಕೊತ್ಕೊ ಮೈಪುಣ ಬೊಕ್ಕ ಉಪ್ಪು ವಾಡ. ಇತ್ತೆ ಒಂಜಿ ಡೈಲಾಗ್ ಕೇಬೇಕು ಅರ್ಲೆ. ಇರ್ನ ಮೀದ ಅಂಡತ ಬೊಕ್ಕ ಕುರೆತ ಸೀರೆ ತುತ್ತೀನಿ. ಕುರೆತ್ತಾಗ್ತದೆ. ಬೊಕ್ಕ ಇದು ಅರ್ಧದ ಗುಣಾಗ್ತದೆ. ಅಂದ್ ಸರಿ ಬತ್ತದ ತುತ್ತುದು ಜರ ಎಲ್ಲ ಅರ್ಧದಲ್ಲ ಮೀದು ಕೂಡ ಏನೆಲ್ಲ ತುತ್ತೀನಿ. ಇಂದಕ್ಕೆ ದಾಲ ಕುರೆ ಇತ್ತಪ್ಪ, ಏನು ಅರ್ಧದ. ಅಂದ್ ಎಲ್ಲ ಅರ್ಧದಲ್ಲಿ ಆತ. ಅರ್ಧ ರವೆ ಒಂದು ಉಂಡೆ ಮಾತು ಆಡ್ದೆ. ಅವೆ ಕಡೆ ಬತ್ತೀನಾತ ಬತ್ತಿ ಬೊಕ್ಕ ಇಲ್ಲಿ ತುತ್ತುದಿಜ್ಜಾಂಡ ಇದು. ಇದುವೇ. ಅಂದ್ ಕಡೆ ನಮ್ಮ ಅರ್ತಿ ಜಪ್ಪುನಾಗ ಬೊಕ್ಕ ಕೂಡ ಮೀದ್ಲ ಅವೇನಾ? ಪಾಡು. ಚಟ್ನಿ ತತ್ತ ಒರಿಪವನು ಸಾಬೂನ್ ಪುರ ಅದೇ ಹಾ. ಅವು ಪಂಡೆ ಬತ್ತದ ಮಾತ್ರ. ಅವು ಪಡೆ ಈ ಕಡೆ ಇಂಚಿನ ಅರ್ತಿದ ಒಂಜಿ ಕತೆ ಪನ ಉಂತಾನ ದಾದೆ ಅರ್ತಿ ಅರ್ತಿನ್ ತುಯ್ಯರ ಒರಿ ಕಾತು ಕುಲ್ದೇನಾ ಹಾ ದಾದಾಂಡು. ಅದು ತಿಕ್ಕಿದ್ದೆವು ಹೂವಾರಲ್ಲ ಮಾಯಕ. ಆಯ್ನೆ ಮಾಯಕಾಯಿನ. ಬೊಕ? ಆತುಂದುವ ಇದು ಬುದ್ಧಿ ಬೊಕ ಲುಂಬೆರಿಜ್ಜ. ನೆನ್ಪು. ಇಜ್ಜ ಅಂಚಾಣೆ ಹಂಗ್ ಗುದ್ದು ತುಗೆ ಆತೇನ ಗುದ್ದರ ಮಾತ್ರ. ಅಂದ ಬೈನ್ ಸರಿ ತೋಜು ಬರ. ಯಾನ ಎಂಕೆ ಇದು ಇಡೀ ಊರು ಅಟ್ಟಿಯ ಓ. ಮೆಲ್ಲ ಮೆಲ್ಲ ಬುದ್ಧಿ. ಒಂದು ಅಲ್ಲ ಅಲ್ಲ ಪಂಡೆ ಯಾನ ಆಯ್ಡ ಸರಿ ನಕ ನಕ ಗುತ್ತೋಡ ಬೆಯ್ಯರೈತು ಕೊಡ್ತು. ಕುಡು ಬೈಯರ. ಹಾ ಕುಡಿ ಅಡ್ಡೆ ಬೇಯ್ತು ಅವನಿಗೆ ಕುಡಲ ಬೇಯ್ಪಾಯ. ಅವು ಸುರುವೆ ಗೊತ್ತಿತ್ತು ಬುದ್ಧಲ ಅರ್ಧ ಮಾಡ್ತದೆ. ಮೊದಲೇ ಒಂದೇನು ಒಂದು ಅವು ಬೈಯರ ಪುನಾನಿ ಬಾಂಡಲ್ಲ. ಅವು ಬೇಯ್ಪುಂಡು ಬಾಳ್ದೆ. ಮಾತ್ರ ಕೊದಿಯ. ಎಂಚ ಗುತ್ತುಂತುಲೆ ದುಂಬುದ ಕಲಿಪು. ತೂಲೆ ನೇ ಎಂಚ ಗುತ್ತುಂತುಲೆ ಎಕ್ಸ್ಪ್ರೆಸ್. ತಪ್ಪು. ತೂಲೆ ನೇ ಅಲೆ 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 ಎಂಚ ತೂಲೆ ಒಲೆ ತೂಲೆ ಇಡೀ ಊರು ಅಟ್ಟಿ ಜನ ಯಾವ ಇಂಕ್ ರಡಡ ಬೇಲೆ ಆಯ್ ಜನ ಯಾವ. ತೂಲೆ ಓಡಾಡಲೆ ತೂಲೆ ಒಂಜಿ ಮಿನಿಟ್ 10 10. ಪೂರ ಗ್ಯಾಸ್ ಅಡಿ ಗುಂಡು ಮಾರಾಯ ಎಂಚಿನ. ಅಲೆ ಅಲೆ ಈ ಮಣಿಪೊಚ್ಚೆ ಈ ಪಾತೆ ತೂಲೆ. ಒಂತೊಂತ ಮಾಡೋದಪ್ಪ. ಅಂದು. ಅದು ಎಂತ ತೋದಿಲ್ಲ ಜಿಲ್ಲ ಹೋಗಿದ್ದಾರೆ ಅಷ್ಟು ಗುತ್ತಾರೆ ಜೋಕಿ ಕಲ್ಪೋಡು ಅತ್ತಪ್ಪ. ಜೋಕುಳು ಬೇಲೆ ಮಲ್ಪೋಡು. ಅಂದೆ ಒಳ್ಳೆ ಇಲ್ಲಿನ ಪಪ್ಪನಗಳಿಗೆ ಮಾತೆಲ್ಲ ಬೇರೆ ಎಲ್ಲ ಗೊತ್ತುಂಟು. ಸೋ ಗುದ್ಲೆ ಸೋ ಗುದ್ಲೆ. ಇತ್ತ ಮಾತ್ರ. ಈ ಎರಡು ಭಾಷೆ ಆಗುದ್ಲೆ ತೂಲೆ ಅಮ್ಮ ತೂಲೆ. ಕುಡ್ರೆ. ಇಂದು ಕಣೇರ್ ಕಣೇರ್ ಉಂಡು. ಓ ಪುಡಿ ಮಾಡ್ತಿದ್ದಾರೆ. ಅತ್ತರೆ ಲುಂಬೆರಿ ಇದ್ದತೆ ಪುಳಿ ಪುರ ಕಜಿಪುಗು ಪಾಡ್ದೆ ನೇನ್ ಲುಂಬೆರಿ ಇದ್ದತ ನಾನು. ನಾನು ಲುಂಬೋಡು ಅತ್ತ ಲುಂಬೋಡು ನಾನು ಲುಂಬುದು. ಅವೇ ಹೊರ ಲುಂಬುದ ನಾನು. ಆವು. ಕಪ್ಪು ಅಪ್ಪಾಡಿ. ಅವು ಗೊತ್ತಿರಲ್ಲ ಬುದ್ಧಿ ಲುಂಬುದು ಬರ ಬಯ್ಯ. ಅದಕ್ಕೆ ನಾನು ಉಪ್ಪು ಬಾರ್ದಿಜ್ಜಿ ಖಾಲಿ ಬೇಯ್ಪದೀನಿ ಮಾತ್ರ ಕುಡು ಇತ್ತಂದಕ್ಕೆ ಈ ಗುದುದಿನ ಅತ್ತಿನ ದೆಕ್ಕದು ಪಾಡುನು. ಒಂದು ಕೊರ್ಚುನ. ಏನನ್ನು ಕೂಡ ಏನೋ ಇದ್ದಾರೆ ಕಂಚ ಬಾಸ್ನೆ ಓ ಓ ಬೆಚ್ಚ. ಉಪ್ಪು ಇತ್ತೇನೆ ಮಾಡು. ಉಪ್ಪಿತ್ತಿನ ಮಾಡಲಿ ಉಂಟಿಯ ಉಪ್ಪು ಇತ್ತೇನೆ ಮಾಡಲಿ. ಆ ಉಪ್ಪು ಇಪ್ಪಾಡು. ಇಂದು ಉಪ್ಪು ಇಪ್ಪಾಡು. ದಾಲ್ ಇಜ್ಜಿಂದ. ದಾಯ್ತಾರ ಇಜ್ಜಿ. ಹೋಗು ಮುರ್ಲಿ. ಇತ್ತ ಮೂಲು ಒಂಜಿ ನೀರುಳ್ಳಿಲ್ಲ ಪಾಡಿಯ ಇತ್ತಂದೆಕ್ ಉಪ್ಪು. ಒಂಜಿ ರಡ್ಡ್ ವಿಸಿಲ್ ಬರ್ತದ. ಎಡ್ಡೆ ಬೇಯ್ದುಂಡು, ಬಾರ್ಸೋಕೆ ಬೇಯ್ದುಂಡು ಯಾವ. ನನ್ನ ಚೂರು ಸಾಸಿವೆ ಬೆಳ್ಳುಳ್ಳಿದ ಒಗ್ಗರಣೆ ಪಾಡ್ದು, ಅರೆಪು ಪಾಡ್ದು, ಈ ಬೇಯ್ತಿನ ಪೂರ ಪಾಡ್ದು ಕುದಿಕೊಂಡು ಅದೇ ಕುದುತ್ತಲ್ಲ ಅರ್ತಿದಲ್ಲ ಕಜಿಪು ಆಂಡು. ಇಂದೆಟ್ ಕುಡು ಜಾಸ್ತಿ, ಅರ್ತಿ ಕಮ್ಮಿ ಆಗ್ತದೆ. One, two, three, come on! ನಂಬೆ ಓ ಬನವಿನ ದಾಯಕನೇ ದಿನಿ ಬೇ. ಫಸ್ಟ್ ಅಟೆಂಪ್ಟ್, ಫಸ್ಟ್ ಅಟೆಂಪ್ಟ್ ದುಂಬುದ ಕಜಿಪು ಸೂಪರ್. ಏನ್ ಚಾತ್ನಿ ಅಜ್ಜಿ ಕಜಿಪು ಅಜ್ಜಿಗೂ ಸೂಪರ್. ಸೂಪರ್ ಸೂಪರ್. ದುಂಬುದಗಲ ಕಜಿಪು ಲೇಪಲ ರಾಣ ತಿನ್ನೋಡು. ಡ್ರೆಸ್ ಪೂರ ದೆತ್ತನ ಕಾಟನ್ದು. ಫೈನಲಿ ಬಾರಿ ಪಿರಾಕ್ದ ಅಜ್ಜಿನೊಂಜಿ ರೆಸಿಪಿ ರೆಸಿಪಿ ಇರ್ದು ಒನಸ್ ಒಂಜಾಂಡು ಬಾರಿ ಸೋಕಾತನು ರೆಸಿಪಿ, ಬಾರಿ ಸೋಕಾತನು. ಕುಡುಲ ಅತ್ತಿಲ ಚಟ್ನಿ ಚಟ್ನಿ ಅತ್ತು ಕಜಿಪು ಅಕರಪು ಅಕರಪು. ಇಂಬೇರು ಇಂಬೇರಿ ನನ್ನ ಮಾತ ಕಮೆಂಟ್ ಮನ್ಪೊಡ್ಚಿ ಅವು ಏರು ಅವು ಏರು ಅಜ್ಜಿ ಏರಂದು ತೂ ಅಂದಿನಕುಲು ತೂಲೆ. ರಡ್ಡು ಸುಮಾರು ವಿಡಿಯೋ ಉಂಡು ಪಿರಾವುದ. ಐಟು ಪ್ಯಾಟೆಯಲ್ಲಿ ಹಳ್ಳಿ ಹಳ್ಳಿ ಪ್ಯಾಟೆಯಲ್ಲಿ ಹಳ್ಳಿ ಲೈಫು ಬೊಕ ಸಾಂಪ್ರದಾಯಿಕ ರೆಸಿಪಿ ಇಂದು ಪೂರ ಕೆಲವು ವಿಡಿಯೋ ಉಂಡು. ಐಟು ತೂಲೆ ಐಟು ಪಂತೆ. ಬೊಕ ಅಂಚಲ ತೂಯಿಜಿ ನಮುರಾಣಿ ಕಲಾಯ ಗುತ್ತದ ಭೂತದ ವಿಡಿಯೋ ಉಂಡು. ಐಟು ತೂಲೆ. ತೂ ಅಂದೆ ಅವು ಏರು ಏರಂದು ಕಮೆಂಟ್ ಮನ್ಪೊಡ್ಚಿ ಮಂತಾರಡ ಯಾನ್ ರಿಪ್ಲೈ ಕೊಪ್ಪುಜಿ. ದಯಪಂಡ ನಾನು ವಿಡಿಯೋಡು ಪಂತೆ ಆಲ್ರೆಡಿ ಕೂಡ ರಿಪ್ಲೈ ಕೊರಡು. ಇದು ಏರು ನಿಕ್ಲೆ ಗೊತ್ತುಂಡೆ. ಬುಡ್ಲ. ಅಜ್ಜಿ. ಹಾ. ಅಮ್ಮ ಅವಳಿ. ಈ ವರ ಕುಲ್ಲು ಅಣ್ಣ ಆತಿಯ ಕುಲ್ಲು ಅಲ್ಲ ನಿನ್ನ ಅಮ್ಮೇರ ತೆಲ್ತಂದುಲ್ಲೇರು ಮೆಲ್ಲ ಮೆಲ್ಲ ದಂಕೇಲು. ಅನ್ನ ಅನ್ನ ಪ್ರಸಾದ ಸಿದ್ದಿರ್ಬೋದು ಮೇಸ. ಆಯ್ತಾ, ಕೆಲವರ ಹಾಯ್ ಪನ್ನು ಫೋನ್ ಒಂಜಿ ಬುಕ್ಲ ಪೆನ್ ಲಗನ. ಒಂಜಿ ಬುಕ್ಕುಲ ಪೆನ್ ಲಗಾನೆ. ಏ ಬಾಬಾ, ಒಂಜಿ ಬುಕ್ಕುಲ ಪೆನ್ ಲಗಾನೆ. ನಿನ್ನ ಬಾಯಿ ಹೊಟ್ಟೆ. They ಬುಕ್ಕುಲ ಪೆನ್ ಲಗಾನ್ಲೆ they they ಅಕ್ಲೆ ನೆಪ್ಲೆಗೆ ಬುಕ್ಕುಲ ಪೆನ್ ಲಗಾನೆ. ಆನಿ ಸಲ ಬತ್ತಿನ ಪಾರ್ದನ ಬಂದ್ರ ಪನ್ಲೆ ಅಂದೇರ ಬಂದಿತ್ತೇರು ಐಕಾರು ಪಾರ್ದನ ಗೊತ್ತು ಜೀವ ಅಂತೇರು ಪಾರ್ದನ ಮರತದನು ಅಂತೇರು. ಈ ಸಲ ನನ್ನ ಏರ್ಲ ಕತೆ ಪನ್ಲೆ ಅದು ಪನೊಡ್ಚಿ ದಾಲ ಪಾತೇರ್ ಇತ್ತನ ಪಾತೆ ಮರ್ದು ಗೊತ್ತಿಲ್ಲ. ಕೊಂಜೋ ಕೊಂಜೋಕ್ಲೆಗ್ ಬಂದ್ ಮರ್ದು ಗೊತ್ತಿಲ್ಲ ಇರೆಗ್ ನಿಜ ಅರೆ ಗೊತ್ತುಜ್ಜಿ. ಇನಿ ತಾಟ ಎಡ್ಡೆ ಉಂಡು. ಅಣ್ಣಪ್ಪನ ಅಣ್ಣಪ್ಪನ ಸ್ಟೋರಿ ಎಡ್ಡೆ ಉಂಡವು ಆಟ. ಅಣ್ಣಪ್ಪನ. ಇಂಗ್ ಗೊತ್ತುಜ್ಜಿ ಯಾನ್ ಧರ್ಮಸ್ಥಳ ಯಾನ್ ಲಾಸ್ಟ್ ಟೈಮ್ ಬೀಚ್ ರೋಡ್ ಗಣಪತಿ ಲಕ್ಕನಾಗ ಆವುಲು ಆಯ್ತ ಅವಳು ಟ್ಯಾಬ್ ಲೋಡ್ ಇತ್ತು ನಾವು ಅಣ್ಣಪ್ಪನ ಸ್ಟೋರಿ ಅಂಚ ಗೊತ್ತೇನು ಆತೆ ಬೊಕ ಜಾಸ್ತಿ ಗೊತ್ತಿಜ್ಜಿ ಬೊಕ ಒಂತೆ ಅಜ್ಜಿನ ಕಳ್ಳ ಕೇಂದು ಗೊತ್ತಾತೆ. ಇನಿ ಸುರೂತ ಹಾಯ್ ಸವಿತಾ ನಿತ್ಯ ಪನ್ಪುನರೆಗ್ ಹಾಯ್ ಸವಿತಾ ನಿತ್ಯ ಪನ್ಪೆರಿ ಯಾನಿರೆಗ್ ಏಪಾಲ ಕಮೆಂಟ್ ಪಾಡುವಕ್ಕ ಎಂಕ್ ವರಲ ಹಾಯ್ ಪಂತಿಜಾರಂದು. So big hi Savitha Nithya. ಬೊಕ್ಕ next the big hi Jyothi Dinesh hi ಎನ್ನ ಬಂಗಾರ ಅಕ್ಕ ಅಂತ ಮಂತೇರು ಎನ್ನ ಬಂಗಾರ ತಂಗಿ ಜ್ಯೋತಿ ದಿನೇಶ್ ಹಾಯ್. ಅಂಚನೆ Dayanand Anchan hi, Jayaprada Shetty hi, Chaitra Kulal hi, Ashwini Shetty hi, Shravya K hi, Aruna S hi, Shammi Shetty hi. ಬೊಕ I'm sorry Geetha Yadu ಅರ್ನ ಹಸ್ಬೆಂಡ್ನ ಬರ್ಡೇ ಫೆಬ್ರವರಿ 16ಗೆ ಯಾನ್ ತುಯಿನಿ ಇನಿ ಕಾಂಡೆ. Belated happy birthday Yashodhara brother. ಬೊಕ್ಕ ಕೆ ಮಶ್ಕುರ ಪನ್ಪುನರ್ನ ತಂಗಿ ರಮೀಜಾ ಪೊಮ್ಮಿಯರ್ನ ಬರ್ಡೇ ಫೆಬ್ರವರಿ 18ಗ್. ಎಲ್ಲ ಏತಿ ಎಲ್ಲ 18 ಎಲ್ಲಂಜಿ ನೆನಪಾಣ ಪನ್ಪೆ ಇಜಿನ ಅಡ್ವಾನ್ಸ್ಡ್ ಹ್ಯಾಪಿ ಬರ್ತ್ಡೇ ರಮೀಜಾ ಪೊಮ್ಮಿ. ಬೊಕ ಹಾಯ್ ಐರಿನ್ ಡಿಸೋಜ. ಬೊಕ ಒಂಜಿ ಬಾಲಕೃಷ್ಣ ಪೂಜಾರಿ ಆರ್ಲ ಪಾಪ ಡೈಲಿ ಎಂಕ್ ಕಮೆಂಟ್ ಪಾಡುವರು ಹಾಯ್ ಅಕ್ಕ ಎಂಚೊಲ್ಲರಂದು. ಯಾನರೆಗ್ ಇನಿ ಮುಟ್ಟ ಹಾಯ್ ಪಂತಿಜಿ ಪಂಡ ಎಂಕ್ ಮಿಸ್ ಆದೆ ಪೋಂದಿಪ್ಪು ಯಾನ್ ಹಾಯ್ ಪನ್ಲೆಕ್ಕ ಅಂದ್ ಪಣ್ಣಕಲ್ಲ ಮಾತ್ರ ಬರೆದಿದ್ದು ಹಾಯ್ ಪನ್ಪೆ. ಸೊ ಬಾಲಕೃಷ್ಣ ಪೂಜಾರಿ ಹಾಯ್ ಇಡೇಗ್ ನೀವು ಹಾಯ್ ಪಂತಿನಕಲ್ಲ ಆಂಡ್ ಎಂಕ್ ಹಾಯ್ ಪಂತಿನಕ್ಲೆ ಮಾತೆರೆಗ್ಲ ಬಿಗ್ thanks. ಬೊಕ ಕಮೆಂಟ್ಸ್ ಪಾಡ್ನಕ್ಲೆ ಪೂರೇನ ಲಾಟ್ಸ್ ಆಫ್ ಲವ್. ನಿಕಲ ಕಮೆಂಟ್ಸ್ ಸ್ಟಾಪ್ ಮಲ್ಪೊಡ್ಚಿ, ನಿಕಲ ಕಮೆಂಟ್ಸ್ ಸ್ಟಾಪ್ ಆಂಡ ಎಂಕಲೆನ ವ್ಲಾಗ್ಡ್ ಉತ್ಸಾಹ ಕಮ್ಮಿ ಆಪುಂಡು. ಸೊ ನಿಕಲ್ನ ಲವ್ಲಿ ಲವ್ಲಿ ಕಮೆಂಟ್ಸ್ ಅಂಚೆನೆ ಪಾಡೊಂದಿಪ್ಪುಲೆ ಜಸ್ಟ್ ಒಂಜಿ ಟೈಪಿಂಗ್ ನಿಕ್ಲೆಗ್ ಆಂಡ ಎಂಕವು ಮಲ್ಲ. ಸೊ ಎನ್ನ ಬ್ಲಾಗ್ ನಾನು ಎಡ್ಡೆ ಮನ್ಪುನಾಡ ನಿಕಲ ಕಮೆಂಟ್ಸ್ ಎಂಕ್ ಬೋಡೇ ಬೋಡು. ಇಡೇಗ್ ಇನ್ನಿತ ಈ ಬ್ಲಾಗ್ನು ಮುಗಿಪುಗ ತಿಕ್ಕುಗ ಎಲ್ಲದ ಪೊಸ ವಿಡಿಯೋ ಗಡಿ ಮುಟ್ಟ ಕಾಸಂದ. Take care, bye bye. ಆಟ ದೀತೆ ನೆಲಟ್ಟು ಗುರು ಒಂದೇ ಬಲ ಈ ಬರುವ ಮಾರೆ ಡೈರೆಕ್ಟ್ ಫುಲ್ ಆಯಿ. ಏ ನೇ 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 ಯಜಮಾನ್ರೆ ನೇ ಯಜಮಾನ್ರೆ ಇಂದೆ ಆ ಕೊಚ್ಚೇರೆ ನೇ ತೂಲೆ ಮೂಲು ಲಕ್ಕ ಮಾರಾಯ. ಓ ನನಗೆ ಕಾರ್ ಮಾಡ್ರೆ ನಂತಲೇ ಅಜ್ಜಿಗ ಅಜ್ಜಿಗೆ ಹಾಸಿಗೆ ಸೆಟ್ ಮಲ್ಪ ಅಜ್ಜಿ ಕಾಟು చెప్పారకే ಅದೇ ಕೂಡ ಕಾರ್ ಪತ್ತು ನನ್ನ ಬಗ್ಗೆ ಅಜ್ಜಿಗೆ ಬೆಡ್ ರೆಡಿ ಮಾಡ್ತಾರೆ ಪೋಯಿ ಪುಂಡಿ ಎಂತದು ಯಜಮಾನ್ರೆ ಯಜಮಾನ್ರೆ ಒಂದು ಹಾಯ್ ಹೇಳಿ ಹೋಗಿ ಮಾರ್ಲೆ ಎಲ್ಲರಿಗೆ ಎಲ್ಲರಿಗೆ ಹಾಯ್. ಎಲ್ಲರಿಗೆ ಒಂದೊಂದು ಪ್ಲೇಟ್ ಎಲ್ಲ ಪೋಡಿ ಕೊಡ್ತಾರೆ. ಎಲ್ಲರ ಕನ್ನಡ ಬೇಡ ಕನ್ನಡ ಬೇಡ ತುಳುವಲ್ಲಿ ತುಳುವಲ್ಲಿ ಎಲ್ಲ ಮಾತೆರೆಗ್ಲ ಸೊಲ್ಮೇಲು ಮಾತೆರೆಗ್ಲ ತಾಮ್ಸ ತಾಮ್ಸ ಪತ್ತು ಸೊಲ್ಮೇಲು ತಾಮ್ಸ ಏನಿಗೆ ಸ್ಪ್ರೈಟ್ ಇನ್ನ ತಾಮ್ಸ ಏನಿಗೆ ತಾಮ್ಸ ಪುರಿಸ್ ಹಾ ಅಂತ ಒಳ್ಳೆ ತಾಮ್ಸ ಅದು ಈ ಪೋದ ಚಡ್ಡಿದ ಬಲ್ಲಿಗೆ ಚಡ್ಡಿದ ಬಲ್ಲಿಗೆ.